ಮಲ್ಲೊಂಜಿ ಕೊಪ್ಪರಿಗೆ ತಿಕ್ಕನೆ ಎಂಕ್ಲೆಗ್ ತೋಲಿ. ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಕ್ಲಚ್ ಕುಟ್ಲ. ಇನ್ನಿತ ಲಾಗಿಗೂ ಮಾತಾಡಿಗ್ಲ ಸ್ವಾಗತ. ಏಪಲ ಒಂದು ಹೈದರಾಬಾದ್ ಬಿರಿಯಾನಿ ತಿನ್ನೊಂದಲ್ಲ ಪನದಿತ್ತೀರಿ. ಸೊ ಇನಿ ಬ್ರೇಕ್ಫಾಸ್ಟ್ ಆರ್ಡರ್ ಮಾಡ್ತದೆ ಅವಲ ಮುಲ್ಪ ಲೋಕಲ್ ಹೋಟೆಲ್ ಹಿಡ್ದು. ಸೊ ಇಂಚೊಂಡು ಟೇಸ್ಟ್ ತೂಕ ಬಾವೇರು ಪೂರ ಚೂರು ಮೈಂದುಂಡು. ಓಕೆ ಬಾವೇರು ಪೂರ ಪ್ಯಾಕ್ ದಿತ್ತೊಂದು ಒಂದು ಅನ್ಪ್ಯಾಕ್ ಅಂತ ಒಂದು ಒಳ್ಳೆರು ಚಟ್ನಿ ಒಂಜೆಟ್ಟು ಸಾಂಬಾರು ಒಂಜೆಟ್ಟು ದಾದ ಮತ್ತು ಕೊನತ್ತಿರು ತೂಕ ಇಡ್ಲಿ ಕೊನತೀರಿ. ಓಕೆ ಮುಲ್ತಾರ ಇಡ್ಲಿ ಟೇಸ್ಟ್ ಮಾಡ್ಬೇಕ ಹೆಂಚೊಂಡು ಒಂದು ಇಡ್ಲಿ ಒಂಜಿ ಸಾಧಾರಣ ಓಲ್ ಪೊಂಡಲ್ ಒಂಜಿ ತಿಕ್ಕೊಂಡು ಅದು ಇಡ್ಲಿ ಟೇಸ್ಟ್ ಮಾಡ್ಬೇಕ. ಹೌದಾಯ್ತು ಬಾರೆ. ಗೋಳಿ ಬಜೆ ಬೇಕಾ? ಹೈದರಾಬಾದ್ ಗೋಳಿ ಬಜೆ ಏತ್ ಮಲ್ಲ ಗೋಳಿ ಬಜೆ ಕುಡ್ಲದೆಲ್ಲ ಗೋಳಿ ಬಜೆ ಒಂದು ಮಲ್ಲ ಗೋಳಿ ಬಜೆದು ದೊಡ್ಡ ಅಪ್ಪಿ. ಕೂಡ ಒಂಜಿ ಕೆಂಪು ಚಟ್ನಿ ಕೊಡ್ತಾರೆ ನಿಮ್ಮದು. ಕೆಂಪು ಚಟ್ನಿ ಸಾಂಬಾರು ಚಟ್ನಿ ಪೂರ ಇಕ್ಲ ಮುಟ್ಟವನು ಜಿಗಿ ತಿನ್ಪೋನು. ಎಂಕ್ಲಿನೇ ಕೆಲವು ಪ್ಲೇಸ್ ಕವರ್ ಮಾಡ್ಕೊಡೊಂದು ಪ್ಲ್ಯಾನ್ ಪಾಡ್ದ. ಆಲ್ರೆಡಿ ಪೂರ ಪಿದಾಡೊಂದುಲ್ಲ ಇಂಚ ಬಲ್ಪುದಾಲ ಬ್ರೇಕ್ಫಾಸ್ಟ್ ಮಂತಿದ್ದಂಡಿ ಇಂಚ ಬಾವೇರು ಬಂಡೇರು ನಾನು ಬ್ರೇಕ್ಫಾಸ್ಟ್ ಮಂತ ಲೇಟ್ ಆಗ್ನು ಹೋದಿ ನಾನು ತಿಂಡಿ ಕೊನತ್ತೇನೆ ಅಂತ ಹೋಗಿ ತಿಂಡಿ ಕೊನತ್ತೇರು. ಬಟ್ ಇನ್ನು ಯಾರು ಎಂಕ್ಲೊಟ್ಟಿಗೆ ಜಾಯ್ನ್ ಆಗೊಂದಿದ್ದೆ ದಯ ಬಂಡಾರಿಗೆ ಆಫೀಸ್ದ ಅರ್ಜೆಂಟ್ ವರ್ಕ್ ಬೇಲೊಂಡಿಗೆ ಅಂಚ ರಜೆ ಪಟ್ರ ಆಪುಜಿ. ಸೊ ಎಲ್ಲ ವೀಕೆಂಡ್ ಆರು ತಿಕ್ಕುವೆರು ಎಂಕ್ಲಿಗೆ ಅಂಚ ಎಲ್ಲೆಲ್ಲ ಕೆಲವು ಪ್ಲೇಸಸ್ ಎಕ್ಸ್ಪ್ಲೋರ್ ಮಾಡ್ತಾರೆ ಪ್ಲ್ಯಾನ್ ಉಂಡು. ಸರಿ ಮತ್ತೆ ಫಸ್ಟಿಗೆ ಇಡ್ಲಿ ತಿನ್ಕೊಂಜಿ. ಇಡ್ಲಿಗೆ ಒಂಜಿ ಮಂತದ ಚಟ್ನಿ ಬಾಡ್ಗ ಇಂಕ್ ಸಾಂಬಾರು ಇಷ್ಟ ಅಬ್ಜಿ. ಬಟ್ ಆಂಡಲ ಒಂಜಿ ಚೂರು ಟೇಸ್ಟ್ ಕಂಡಲ್ಲ ತೂಕ ಚಟ್ನಿ ಕುಡೊಂಜಿ ಚಟ್ನಿ ಒಂಜಿ ಸಾಂಬಾರು ಚೂರು ಸಾಂಬಾರು ಬಾರಿ ಬಲ್ತೊಂದುಂಡು. ಓಕೆ ಈತ ಬರ್ಚಿ ನೆಂಚಿ ಪಡ ಒಂಜಿ ವಡೆ ಮುಲ್ಪ ದೀಕ ಒಂಜಿ ಗೋಳಿ ಬಜೆ. ಸೊ ಈತ ಐಟಮ್ ಉಂಡು. ಗೋಳಿ ಬಜೆ ಫಸ್ಟ್ ತುಕ್ಕ ಗೋಳಿ ಬಜೆ ತೂವಲಿ ಉಲಾಯ್ಡು ನಮ್ಮ ಪಂಡ ಊರ್ದ ಲೆಕ್ಕ ಆತು ಫುಲ್ಲು ಟೊಳ್ಳಾದಿಜ್ಜಿ ಮಸ್ತ್ ನೆಟ್ ಮೈದಾ ಅತ ಯೂಸ್ ಮಾಡ್ಕೊಂಡು ಮೈದಾ ದಿಪ್ಪಡು. ಸೊ ಉಂಡು ಚಟ್ನಿ ಟೇಸ್ಟ್ ಮಾಡ್ಬೇಕ. ಬೊಲ್ದುದ ಕಡಲೆ ಚಟ್ನಿ ಮೂಲ ಹೆಚ್ಚಾದ ತಾರೆ ಬಾರ್ದನ ಮನ್ಪೇರು ಐಕೊಂತೆ ಕಡಲೆ ಬಾಡ್ಬೇರು ಟೆಸ್ಟ್ಗೆ ಅಂಥದ್ದು. ಕೆಂಪು ಚಟ್ನಿ ದೆತ್ತೊಂದು ಹಿಂದೆ ತೊಂದು ಇಂಚದೆತ್ತೊಂದು ಊಡು ತಿಕ್ಕುನಕ್ಕರ ಉಂಡು ಟೇಸ್ಟ್ ಬಣ್ಣ ಊಡು ಉಂದತ್ತು ಜನರಲ್ ಅದು ಇಂಚ ಉಂಟು ಟೇಸ್ಟ್ ಇಂಚುಂಡು. ಸೊ ನೀವು ಮತ್ತು ಖಾಲಿ ಮಾಡ್ಬೇಕ ಮುಕ್ಕ ನೆಕ್ಸ್ಟ್ ಏನು ದೂರ ಮಾತ ಪೋಪೆಂದು ಪನ್ಪೆ ವ್ಲಾಗ್ ತೊಗೊಂದಿಪ್ಲೆ ಬೇರೆ ಮಾತಾ ಸಬ್ಸ್ಕ್ರೈಬ್ ಮಂತ್ ಜರ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್. ಸೊ ಕೊಡೊಂಜಿ ಪ್ಲೇಸ್ದುಲ್ಲ ಆ್ಯಕ್ಚುಲಿ ಎಂಕುಲು ಸಾಲಾರ್ ಜಂಗ್ ಮ್ಯೂಸಿಯಮ್ದುಲ್ಲ. ಸೊ ಸಾಲಾರ್ ಜಂಗ್ ಮ್ಯೂಸಿಯಮ್ಗೆ ಬ್ಯಾಗ್ ಮತ್ತು ಎಲ್ಲೋ ಇಚ್ಚಿ ಅಂಚಾದ ಬ್ಯಾಗ್ ಪೂರ ಮುಲ್ಪ ಲಾಕರ್ ಕೊಟ್ಬಿರ ಈ ಒಂದಿಲ್ಲ. ಸೊ ಮುಲ್ಪ ತೋಲಿ ಮುಲ್ಪ ಎಂಕ್ಲನ ಬ್ಯಾಗ್ ಪೂರ ದಿಯಾ ಆ್ಯಕ್ಚುಲಿ. ಸೊ ಟಿಕೆಟ್ ಕೊಡ್ತೀರು ಟಿಕೆಟ್ ಒಂಜಿ ಎಲ್ಲ ಕನ್ಫ್ಯೂಷನ್ ಆತಂಡ್ರಿ ಇಂಚಿನ ಪಂಡೆ ನಿಂಗೆ ಅರ್ಥ ಆಯ್ತು ಮಾತ್ರ. ಬಟ್ ಟಿಕೆಟ್ ತೆತ್ತೊಂಡ ಪರ್ ಪರ್ಸನ್ 50 ರೂಪೀಸ್ಗೆ ಬುಕ್ಕ ಮೊಬೈಲ್ ಫೋಟೋಗ್ರಫಿ ವಿಡಿಯೋಗ್ರಫಿ ಮಾಡ್ಕೊಂಡ ಕೂಡ 50 ರೂಪೀಸ್ ಕೊರಡು ಎಕ್ಸ್ಟ್ರಾ. ಸೊ ಐಕ್ ಕೂಡ ಟಿಕೆಟ್ ಕೊರ್ಪೇರು. ಸೊ ಐ ಥರ ಪಾಸ್ ತೆತ್ತೊಂದೆ ನಾನು ತೋಲಿ ನಿಕ್ಲಿಗೆ ನಿಮ್ಮಲ್ಲಿ ತೋಲಿ. ಸೊ ನೆತ್ತ ಪಾಸ್ಲುಂಡು. ಸೊ ಅಲ್ಪ ಎಂಟ್ರಿ ಟಿಕೆಟ್ ಆದ ಅಲ್ಪಡ್ದು ಲಗೇಜ್ ನಮ್ಮ ಬ್ಯಾಕ್ ಪ್ಯಾಕ್ ಪೂರ ದಾಲ ಇತ್ತು ಸೈಡ್ ಬ್ಯಾಗ್ ಬತ್ತನಲ್ಲಿ. ಸೊ ಬ್ಯಾಕ್ ಪ್ಯಾಕ್ ಇತ್ತನ ಮುಲ್ದಿದ್ದು ಇತ್ತೆ ಪೋಂದಿಲ್ಲ. ಸೊ ಒಂದು ಎಂಟ್ರೆನ್ಸ್ ಆ್ಯಕ್ಚುಲಿ. ಸೊ ಮುಲ್ಪ ಪೋಂದಿಲ್ಲ ನಾಕೈಟು ಟಿಕೆಟ್ ಉಂಡು. ಆ್ಯಕ್ಚುಲಿ ಒಂದು ಸಾಲಾರ್ ಜಂಗ್ ಮ್ಯೂಸಿಯಮ್
1951 ಎಸ್ಟಾಬ್ಲಿಷ್ ಆಪುಂಡು. ಸೊ ಮ್ಯೂಸಿಯಮ್ದು ಉಲ ಎಂಟ್ರಿ ಆತ. ಸೊ ಒಂದು ತೋಲಿ ಮ್ಯೂಸಿಯಮ್ದು ಎಂಟ್ರಿ ಆ್ಯಕ್ಚುಲಿ. ಸೊ ಮುಲ್ಪ ಎಂಕ್ಲೆನ್ ಚೆಕ್ಕಿಂಗ್ ಪೂರ ಬಾಡಿ ಪೂರ ಚೆಕ್ ಮಂತದ್ದು ಉಲಾಯ್ ಬಿಡ್ಪೇರು. ಸೊ ಲೇಡೀಸ್ ಸಪ್ರೇಟ್ ಜೆಂಟ್ಸ್ ಸಪ್ರೇಟ್ ಚೆಕ್ ಮಲ್ಪೇರು. ಸೊ ಮೊಬೈಲ್ ಮಾತ ಎಲ್ಲ ಉಂಡು ಬಟ್ ಐಕ್ ಟಿಕೆಟ್ ಸಪ್ರೇಟ್ ಅದಕ್ಕೆ ತೊಂಡಾಪು ನಿಂಕುಲು ದತ್ತೊಂದು ಆಲ್ರೆಡಿ ಟಿಕೆಟ್ ಇದಾದ ಪಂಡ. ಈ ಎಂಟೈರ್ ಮ್ಯೂಸಿಯಮ್ನು 1951 ಮೀರ್ ಯೂಸುಫ್ ಅಲಿ ಖಾನ್ ಪಂಪನ ಎಸ್ಟಾಬ್ಲಿಷ್ ಮಲ್ಪೇರು. ಸೊ ಒಂದಾದ ಪಂಡ ಮಾತ ನಮ್ಮನ್ನ ದುಂಬುದ ಪುರಾತನದಾದ ಮತ್ತೊಂದು ಅಲ್ಲಿ ಮಾತ ಒಂದು ಸಂರಕ್ಷಣೆ ಮಲ್ಪರಿಗೋಸ್ಕರ ಈ ಮ್ಯೂಸಿಯಮ್ನ ಎಸ್ಟಾಬ್ಲಿಷ್ ಮಲ್ತಿಪ್ಪೇರು. ಸೊ ಆ ಮ್ಯೂಸಿಯಮ್ಗೆ ಅಪಗದ ಒಂಜಿ ಹೈದರಾಬಾದ್ನ ನವಾಬ ಐನಂಚಿನ ಸಾಲಾರ್ಜುಂಗ್ ಪನ್ಪುನ ಸಾಲಾರ್ಜುಂಗ್ ಥರ್ಡ್ ಆರ್ನ ಪುದಾರ್ ದೀಪೇರು. ಸೊ ಆರ್ನ ಫೋಟೋ ಮುಪ್ಪ ತೋರಿ ಇಂಕ್ಲಿಗೆ ರಾಣಿ ಕಿತ್ತೂರು ರಾಣಿ ಚೆನ್ನಮ್ಮನ ಒಂಜಿ ಫೋಟೋ ಪಾಡ್ದೇರು. ಸೊ ಕರ್ನಾಟಕ ಅಂತ ಬಂದು ಮಾಡಿದೆ. ಸೊ ಮುಲ್ಪ ತೋಲಿ ಮಾತ ಮಾತ ಬೇರೆ ಬೇರೆ ಸ್ಟೇಟ್ದ ರಾಜರ್ನಕ್ಲು ಅಪಗದ ಒಂಜಿ ಏರ್ ಮಾತ ಫೈಟ್ ಮಲ್ದೇರು. ಸೊ ಅಪಗದ ಕೆಲವು ರಾಜರ್ನಕ್ಲು ಅಕ್ಲೆನ ಬಗ್ಗೆ ಪೂರ ನೆಟ್ಟು ಪಾಡ್ದೇರು. ಸೊ ಪ್ರಾಣಿತ ಭಾರತದ ಕಂಚಿನ ಪ್ರತಿಮೆದ ಪ್ಲೇಸಿಗೆ ಬಂದಿದೆ. ಸೊ ನೆಟ್ಟು ಫುಲ್ ಈ ಗ್ಯಾಲರಿ ಫುಲ್ಲು ಕಂಚಿನ ಪ್ರತಿಮೆ ಉಂಟು. ಇಂಡಿಯನ್ ಬ್ರಾನ್ಸ್ ಗ್ಯಾಲರಿಯಿಂದ ಪಾಡ್ದೇರು. ಇಂಡಿಯನ್ ಬ್ರಾನ್ಸ್ ಗ್ಯಾಲರಿಯಿಂದ ಪಾಡ್ದೇರು. ಸೊ ನೆಟ್ಟು ತೋಲಿ ನಿಖಲು ಮಸ್ತ್ ಉಂಡು. ಆಲ್ಮೋಸ್ಟ್ ಒಂಜಿ 20th ಸೆಂಚುರಿ ಹಿಡಿದು ಪಿರಾವುದರ ಕೆಲವು ಕಂಚಿನ ಪ್ರತಿಮೆಗಳು ತೋಲಿ ಉಪರಾಜ ವಿಗ್ರಹ ಒಂದು ಆಲ್ಮೋಸ್ಟ್ 20th ಸೆಂಚುರಿದ. ಪಿರಾವುಡು ತೋಲಿ ಹಿಂದಿನ ಕಾಲದ ರಾಜರನ್ನ ಯೂಸ್ ಮಾಡ್ತಂಥ ಮರತ್ತ ಒಂದು ಕೂಡ ಒಂದು ತಯಾರು ಕೂಡ. ಸೊ ನಮ್ಮ ಇತ್ತೆ ಇಂಡಿಯನ್ ಸ್ಕಲ್ಪ್ಚರ್ ಗ್ಯಾಲರಿ ಅಂಡ ಭಾರತೀಯ ಶಿಲ್ಪಕಲೆ. ಸೊ ಇಂಡಿಯನ್ ಸ್ಟ್ಯಾಚ್ಯೂ ಪೂರ ಇಪ್ಪುಂಡು ದುಂಬುದ ಕಾಲದ ಪೂರ. ಸೊ ಆ ಪ್ಲೇಸ್ ಡೊಲ್ಲ ಐತೆ ಒಂದು ಕಂಪ್ಲೀಟ್ ಗ್ಯಾಲರಿ ಐತಾನೆ ತೋಲಿ ನಿಕ್ಲು. ಸೊ ಕಂಪ್ಲೀಟ್ ಅದೇ ಅಂತ ತೋಜಾವರ ಪೋಂಡ ಮಸ್ತ್ ಉಂಡು. ಸೊ ಇನ್ನು ಮಸ್ತ್ ಏನು ತೋಜಾವರ ಹೋಗುಜಿ ಬಟ್ ಇಂಚಿನ ಮತ್ತು ವಿಷಯಲ್ಲ ಅಂದ್ರೆ ಮಾತ್ರ ಜಸ್ಟ್ ಏನು ಪನ್ಪೆ. ಇಂಡಿಯನ್ ಟೆಕ್ಸ್ಟೈಲ್ ಬುಕ್ಕ ಮೊಘಲ್ ಗ್ಲಾಸ್ ಗ್ಯಾಲರಿ ಇಲ್ಲ. ಸೊ ನಮ್ಮ ಹೆಚ್ಚಾದ ಹೈದರಾಬಾದಲ್ಲಿ ಆ್ಯಕ್ಚುಲಿ ನಿಜಾಮರ್ನ ಆಡಳಿತ ಬುಕ್ಕ ಮೊಘಲರ್ನ ಆಡಳಿತ ನಮ್ಮ ತುದಿಪ್ಪ ನಮ್ಮ ಈ ಪೋರ್ಷನ್ ಲೇಡೀಸ್ಗೆ ಜಾಸ್ತಿ ಇಷ್ಟ ಅವು. ಸೊ ದುಂಬುದ ಕಾಲದ ಸ್ಯಾರೀಸ್ ಪುರಂಡು ಮುಳ್ಪಲ ತೋಲಿ ಮಸ್ತ್ ಟೈಪ್ಸ್ ಆಫ್ ಸ್ಯಾರೀಸ್ ಪಂಡ ದುಂಬುದ ಕಾಲದ. ಒಂದುದಾದ ಪಂಡ ತುಂಬುದ ಕಾಲಡು ಹುಕ್ಕ ಹೋಯ್ತದಿತ್ತು ನಿಕ್ಲಿಗೆ ಹುಕ್ಕ ಗೊತ್ತಿತ್ತು. ಸೊ ಐತ ಬಾಟಮ್ ನಮ್ಮ ನೀರು ಬುಕ್ಕ ಬೇತೆ ಬೇತೆ ಒಂದು ಪೂರ ಮಾಡುವೆ. ಸೊ ಐತ ಬಾಟಮ್ ಉಂಡು ರಡ್ಡು. ಸೊ ಮೂರು ಪೂರ ಶೇರ್ವಾನಿ ಪುರಂಡು ರಾಜನ ಕಾಲದ ಶೇರ್ವಾನೀಸ್. ದುಂಬುದ ಕಾಲದ ರಾಜನಕ್ಲು ಯೂಸ್ ಮಾಡ್ತಂದಿತ್ತು ಕುದುರೆದ ಟಾಂಗ ಕುದುರೆಯನ್ನು ಕಟ್ಟದು ಹೋಯ್ಕೊಂಡಿರ್ತೀರಿ ತೋಲಿ ಮುಂಚೊಂಡೊಂದು ತುಲೆ ಅವು ಆ್ಯಕ್ಚುಲಿ ಅಲ್ಲಿ ಇಪ್ಪನ ಒಂದು ಮೂರ್ತಿ ಪೂರ ಈಗ ಆನೆದ ದಂತಡೆ ಜನ ಓಂಡಲ ಆನೆದ ದಂತಡೆ ಮಲ್ದಿರ್ದು ಜೋಡು ಪುನಾನಿ ಗೊತ್ತಾಗ್ಬಿಡು. ಸೊ ನೆತ್ತ ಉಲಾಯ್ಡೆ ಫುಡ್ ಕೋರ್ಟ್ ಉಂಟು ತೋಲಿ. ಸೊ ಮಾತಾ ಟೈಪ್ದ ಸೊ ಪೂರ ಟೈಪ್ದ ಫುಡ್ಸ್ ಪೂರ ಅವೈಲೇಬಲ್ ಉಂಡು. ರೈಟ್ ಬುಕ್ಕ ವಾಶ್ರೂಮ್ಲು ಉಂಡು. ದಾಯಕ್ ಬಂಡ ಮಿನಿಮಮ್ ಒಂದು 2 hours ಅಂಡಲ ಬೋಡು ಒಂದು ಕಂಪ್ಲೀಟ್ ಅದು ಎಕ್ಸ್ಪ್ಲೋರ್ ಮಾಡ್ತಾರೆ ನಮಗೆ. ಸೊ ಅದಕ್ಕೋಸ್ಕರ ಉಲಾಯ್ಡೆ ಪೂರ ಫೆಸಿಲಿಟಿ ಎಲ್ಲ ಉಂಡು. ಒಂದು ಪೂರ ಆನೆದ ದಂತಡು ಮಲ್ದಿನ ಈ ಚೇರ್ ನಾರ್ಮಲ್ ಚೇರ್ ಇರುತ್ತೆ ಆ್ಯಕ್ಚುಲಿ ಒಂದೇನು ಆನೆದ ದಂತಡು ಮಲ್ದೇರೆ ಆನೆದ ದಂತಡು ಯೂಸ್ ಮಾಡ್ತದೆ ಈ ಚೇರ್ ಮಲ್ದನ ಕಂಪ್ಲೀಟ್ ಅದನ್ನ ಟಿಪ್ಪುನ ಆನೆದ ದಂತದ ಬಗ್ಗೆ ಮಾತ್ರ ತೂಲೆ ಬಿಡೋಣ. ಈ ಗ್ಯಾಲರಿದೆಲ್ಲ ಇಪ್ಪುನ ಈಚ್ ಸ್ಕಲ್ಪ್ಚರ್ಲ ದಂತದ ಒಂದೆಟ್ಟು ಮಲ್ತದೆ ಆನೆದ ದಂತ ಯೂಸ್ ಮಾಡ್ತದೆ ಮೂಲ ತೋಲಿ ನಿಕ್ಲ. ಸೊ ತಾಜ್ ಮಹಲ್ ಉಂಡು ಅಲ್ಲಿ ಗ್ರೌಂಡ್ ಫ್ಲೋರ್ ತಿರ್ಗದೆ ಬಚ್ಚಿಂಡು. ಸೊ ಇತ್ತೆ ಮಕ್ಕಳು ಚಾ ಆರ್ಡ್ರ್ ಮಾಡ್ತಾರೆ.
ಚಾ ಆರ್ಡ್ರ್ ಬಂದಿರಿ. ಸೊ ಯಾನೊಂದು ಪೆಪ್ಸಿ ಆರ್ಡ್ರ್ ಬಂದೆ. ಚಾಗ್ 20 ರೂಪಾಯಿ ಲೆಟ್ಟರು, ಎರಡು ಚಾಗ್ 40 ರುಪೀಸ್, ಬುಕ್ಕ ಪೆಪ್ಸಿಗೆ 40. మీకు ಆಲ್ಮೋಸ್ಟ್ ಬೆಂಗಳೂರು ಒಂದೇ ರೇಟ್ ತಿಕ್ಕು ನಡೆದಿಲ್ಲ ಇಲ್ಲಿ ಗೊತ್ತಿತ್ತು. ಸೊ ಅವು ಆತೆ 20 ರುಪೀಸ್, 10 ರುಪೀಸ್ ಆ್ಯಕ್ಚುಲಿ ಚಾಗ್. ಸೊ 10 ರುಪೀಸ್ ಎಕ್ಸ್ಟ್ರಾ ಬರ್ತಾರೆ. ಪನರ ಬುಜಿ ಇಂಚಿನ ಟೂರಿಸ್ಟ್ ಪ್ಲೇಸಿಗೆ ಬಂದಾಗ ರೇಟ್ ಆಬ್ವಿಯಸ್ಲಿ ಜಾಸ್ತಿ ಇಟ್ಕೊಂಡು ನೆತ್ತ ಮಾತ್ರ MRP ರೇಟೇ ಬರ್ತಾರೆ ಪೆಪ್ಸಿದ. ಸೊ ವೇಲ್ಡ್ ರೆಬಕ್ ಅನ್ನುಂಡು ಬರೋಡಿ ಪೂರ ಮಾರ್ಬಲ್ಡ್ ಮಲ್ದಿರು, ಮಾರ್ಬಲ್ಡ್. ಸೊ ಇನ್ನು ಪಿರಾಡಿಕ್ ಸ್ಟ್ರಕ್ಚರ್ ತೋಲಿ ಐಟ್ ಎಂಚ ಪಂಡ ಒಂಜಿ ಶಾಲ್ ನಿಂಚ ಪುದೆತ್ತೊಂದು ಲೆಕ್ಕೊಂಡು, ಬಟ್ ಆ ಶಾಲ್ದ ಡೀಟೇಲಿಂಗ್ ಎಂಚೊಂಡು ಪಂಡ ನಿಜವಾಯಿನ ಶಾಲ್ ಪಾಡ್ ಲೆಕ್ಕೊಂಡು ಪಂಡ ಫುಲ್ ಒಂಜಿ ಮೇಲೆ ಕೊಂಚ ತೆಲುಪುದ ಉಂಟು. ಬಟ್ ಅವೇನು ಮಾರ್ಬಲ್ಟೇ ಒಂದು ಮಂದಿರ, ಅವೇನು ಇಟಲಿ ಹಿಡ್ದು ಇಡೀಗೆ ಎಡಪ್ ಮಲ್ದಿರ ತೋದಿ ಪೂರ ಕಂಪ್ಲೀಟ್ ಮಾರ್ಬಲ್ಸ್ ಇಪ್ಪಣ. ಸೊ ಈ ಕ್ಲಾಕ್ ತೋಲಿ ಮಸ್ತ್ ಓಲ್ಡ್ ಕ್ಲಾಕ್ ಉಂಡು, ಇಂಗ್ಲೆಂಡ್ ಹಿಡ್ದು ಇಂಪೋರ್ಟ್ ಮಲ್ದಿರಿ. ಸೊ ಆ ಕ್ಲಾಕ್ದ ಸ್ಪೆಷಾಲಿಟಿ ದಾದ ಪಂಡ 19th ಸೆಂಚುರಿದ ಕ್ಲಾಕ್. ಬಟ್ ಇತ್ತೆಲ್ಲ ಅವು ನಡತೊಂದುಂಡು, ಅವು ಎಂಚ ಪಂಡ ನಮ್ಮ ಇತ್ತು ನಮ್ಮ ಕೆಲವು ತೂದಿಪ್ಪ ಕೆಲವು ಕ್ಲಾಕ್ ಒಂಜಿ ಟಾಯ್ ಇದೇ ಬರ್ತದು. ನಮಗೆ ಒಂಜಿ ಟೈಮ್ ಆನಾಗ 1 ಗಂಟೆ ಆನಾಗ ಇದನ್ನ ಈತ್ ಪರ್ಟಿಕ್ಯುಲರ್ ಒಂದಾನಾಗ ಅಲ್ರಮ್ ದಿನಾಗ ಒಂದು ಟಾಯ್ ಪಿದೇ ಬರ್ತದೆ, ಪಿದೇ ಬರ್ಪುಂಡು. ಸೊ ಓಂಡರ್ ಒಂಜಿ ಇತ್ತದ ಕೆಲವು ಜನ್ರೇಷನ್. ಬಟ್ ಆ ಟೈಮ್ ಡೇ ಅಂಚಿನ ಒಂದೇನು ಎಸ್ಟಾಬ್ಲಿಷ್ ಮಂದಿರಿ. ಸೊ ಆ ಟಾಯ್ ಎಂಚ ಪಂಡ ಒಂಜಿ ಗಂಟೆ ಈತೊಂದು ಆನಾಗ 1 ಗಂಟೆ ಆನಾಗ ಸೊ ಒಂಜಿ ಟಾಯ್ ಪಿದೇ ಬರ್ಪುಂಡು. ಬುಕ್ಕೊಂಜಿ ಟಾಯ್ ಮಿನಿಟ್ ಗೀತ 1 ಗಂಟೆಗೆ ಈತ ಸೆಕೆಂಡು ಒಂದು ಇಪ್ಪುನಾಗ ಸೊ ಐಟ್ ಒಂಜಿ ಡ್ರಮ್ ದೊಡ್ಕೊಂಡು ಐನು ಹಾಕೊಂಡು. ಸೊ ಒಂಥರ ಕ್ರಿಯೇಟಿವ್ ಆದ ಆ ಟೈಮ್ ಏನು ಎಸ್ಟಾಬ್ಲಿಷ್ ಮಾಡಿದ್ವಿ. ಸೊ ಮೂಲ ತೋಲಿ ಯುದ್ಧದ ಪಿರಂಗಿಲು ದೀತೇರು ಮೂಲು. ಸೊ ಒಂದೆಟ್ಟು ಪೂರ ನಮ್ಮ ದುಂಬುದ ಕಾಲಡಿ ಯುದ್ಧ, ಮೊಘಲರ್ನ ಯುದ್ಧ ಅನ್ನೋದು ಅಥವಾ ನಿಜಾಮ್ ಯುದ್ಧ ಅನ್ನೋದು. ಸೊ ಅಪ್ಲೇನ ಆ ಟೈಮ್ ಯೂಸ್ ಮಾಡ್ತಂದಿರ್ತಾರೆ. ಬಟ್ ಕೆಲವೊಂಜಿ ಒಂದು ಮಂಡಪ್ ಬಿದೆ ಇರೋದಿಲ್ಲ ಇಂಪೋರ್ಟ್ ಮಾಡ್ತಂದಿತ್ತೇರು ನೇನು. ಸೊ ಮುತ್ತುವಲ್ಲಿ ನಿಖಲು ದುಂಬುದ ಕಾಲದ ಬಂದೂಕು ಬರೋದು. ಮತ್ತು ಈ ಗ್ಯಾಲರಿ ಕಂಪ್ಲೀಟ್ ಆದ ಮಿನಿಯೇಚರ್ ಪೇಂಟಿಂಗ್ ಪಂಡ ಹ್ಯಾಂಡ್ ಮೇಡ್ ಪೇಂಟಿಂಗ್ ಇದು ಮಂತಿದ್ದಾರೆ. ಸೊ ಇನ್ನು ತೂವಲ್ಲಿ ಒಂಜಿ ಫೋಟೋ 18th ಸೆಂಚುರಿದ. ಬಟ್ ಅಂಚಿನ ಎತ್ತೋ ಫೋಟೋ ಫ್ಲೋಲ್ ನೆಟ್ಟು ಕಂಪ್ಲೀಟ್ ಆದ ನೆಟ್ಟು ಫೋಟೋ ತೋಲಿ ನೆಟ್ಟು ಮೂಲ್ತಲೆ ಮೈಸೂರು ಹುಡುಕಿದ್ದನ ಫೋಟೋ ಒಂದು. ಸೊ ಅವೆಲ್ಲ ಮಾಡಿದ್ರು ಒಂದು ಮೈಸೂರು ಬಂದು ಮಹಾಭಾರತ ಯುದ್ಧದ ಒಂಜಿ ಫೋಟೋ ಮಾಡಿದ್ದಾರೆ ನೆನಪು. ಮಹಾಭಾರತ ಯುದ್ಧ ಕುರುಕ್ಷೇತ್ರ ಯುದ್ಧ ಅಂತ ಮಾಡಿದ್ರು, ಬ್ಯಾಟಲ್ ಆಫ್ ಕುರುಕ್ಷೇತ್ರ. ಸೊ 1670 AD ಈ ಫೋಟೋ ನಾವು ಮಂತಿದ್ದೇನೆ. ಬಟ್ ಈ ಫೋಟೋ ತುಲೆ ಒಂದು ಹ್ಯಾಂಡ್ ಮೇಡ್ ಆ್ಯಕ್ಚುಲಿ. ಸೊ ನೆಟ್ಟು ತೋಲಿ ಫಸ್ಟ್ ಫ್ಲೋರ್ ದಾದ ಮತ್ತೊಂದೊಂದು ನನ್ನೈತೆ ಕೂಡ ನಮ್ಮೈತೆ ಫಸ್ಟ್ ಫ್ಲೋರ್ ಪಪ್ಪ. ಆ್ಯಕ್ಚುಲಿ ಇಂಡಿಯಾದ ಮಸ್ತ್ ಮಸ್ತ್ ಮಲ್ಲ ಗ್ಯಾಲರಿ ಒಂದು ಮಸ್ತ್ ಮಲ್ಲ ಮ್ಯೂಸಿಯಮ್ ಆ್ಯಕ್ಚುಲಿ ಇಂಡಿಯಾದ. ಸೊ ಇಟ್ಟು ತೂಪುನಂಚಿತ್ನ ಮಸ್ತ್ ಉಂಡು, ಮಸ್ತ್ ದುಂಬುದ ಕಾಲದ ಪುರಾತನ ಕಾಲದ ವಸ್ತುಗಳನ್ನು ಪ್ರಿಸರ್ವ್ ಅಂತ ದಿತ್ತೇರೆ. ಸೊ ತೋಲಿ ಒಂದು ಪೂರ ಫರ್ನಿಚರ್ ಅಪಗದ ಕಾಲದ ಫರ್ನಿಚರ್ ಯೂಸ್ ಮಾಡ್ತಂದಿತ್ತು ನಾವು.
ಈ ಡೈನಿಂಗ್ ಟೇಬಲ್ ತುಲೆ ಎಂಚುಂಡು ಮಸ್ತ್ ಶೋಕ್ ಉಂಡು ಪೂರ ಇಂಕೊಂಥರ ಸೋಷಿಯಲ್ ಬುಕ್ ದುಲ್ಲಾಯಿ ಪೋರ್ ಬತ್ತಲೆಕ್ಕ ಫೀಲ್ ಆವೊಂದುಂಡು. ಬಟ್ ಐನು ಎಕ್ಸ್ಪ್ಲೇನ್ ಮಂತನ ನಾನಲ್ಲ ಅಂತ ನಾವು ಬಟ್ ಆತು ಎಕ್ಸ್ಪ್ಲೇನ್ ಮನ್ಪುನ ಆತು ಮಲ್ತಂಡ ಯಾನೊಂಜಿ ಸಾಧಾರಣ ಒಂಜಿ ತಿಂಗಳದ ಎಪಿಸೋಡ್ ಬಿಡೋಡು ಅವು ಆಂದು ನೋಡ್ದು. ಸೊ ಐನತ್ತು ಜಸ್ಟ್ ದಾದ ಉಂಡೊಂತುಲೆ ಬಟ್ ಮುಲ್ಪ ಬತ್ತದ ತೂಂಡನೇ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಮ್ಮ ವೀಡಿಯೋ ಏತ್ಲ ತುಪ್ಪ ಬಟ್ ಮುಲ್ಪ ಬತ್ತದ ತೂಂಡನೇ ಒಂಜಿ ಅವೇನು ಲೈವ್ ಆತು ನಾಗೊಂಜಿ ಎಕ್ಸ್ಪೀರಿಯನ್ಸ್ ಖಂಡಿತವಾದ್ಲ. ಹೈದರಾಬಾದ್ ಬತ್ತಂಡ ನಿಕ್ಲೇನ ಪ್ಲೇಸಸ್ ಟು ವಿಸಿಟ್ ಲಿಸ್ಟೆಡ್ ಸಾಲಾರ್ ಜಂಗ್ ಮ್ಯೂಸಿಯಂ ಲಿಪ್ಪಡ್. ಸೊ ಒಂದು ಇಂಡಿಯಾದ ಲಾರ್ಜೆಸ್ಟ್ ಮ್ಯೂಸಿಯಂ ಉಂತಲೆ ಮ್ಯಾನಿಕ್ಯೂರ್ ಬಾಕ್ಸ್ ಪಂಡ ಬಾಯ್ಸ್ಗೆ ಅದು ಗೊತ್ತಿಪ್ಪಂದು ಬಟ್ ಗರ್ಲ್ಸ್ ಗೊತ್ತುಂಡು ದಾದಂದು ಮ್ಯಾನಿಕ್ಯೂರ್ ಬಾಕ್ಸ್ ಅಕ್ಲಿ ಪಂಡ ಈ ಕೈತ ಪೂರ ಕ್ಲೀನ್ ಅಂಚ ಪೂರ ಮನ್ಪಾರ ಬುಕ್ಕ ನೇಲ್ ಆರ್ಟಿಂಗ್ ಅಂಚ ಪೂರ ಮನ್ಪೋರ ಇತ್ತಂಡ ಅವನ್ನ ಯೂಸ್ ಮನ್ಪೇರು. ಸೊ ಮ್ಯಾನಿಕ್ಯೂರ್ ಬಂದು ಸೊ ಅವು ಉಂಡು. ಸೊ ಇತ್ತೆದ ಅವು ಅಪಗದ ಆತುಲ ಅಕ್ಲ ನಿಯತ್ ಕ್ರಿಯೇಟಿವ್ ಅದು ಮಲ್ದಿರಂದು ಆ್ಯಕ್ಚುಲಿ ಹೋಲಿ ಒಂದು ಪೂರ ಅವೇ ಸ್ನಫ್ ಬಾಕ್ಸ್. ಸೊ ಒಂದು ಪೊಡಿ ಪಂಡ ಮುಂಕು ಇಪ್ಪ ಪೊಡಿ ಇರ್ತದ ಸೊ ಅವಿನ ಪೂರ ಸ್ಟೋರ್ ಮಂತದಿವರ ನಮ್ಮ ಇತ್ತೆ ಇಲ್ಲೆಲ್ಲ ಡಬ್ಬ ಪೂರ ಅವನ್ಪ ಬಟ್ ಅಪ್ಪಗದ ಇಂಚಿನ ಯೂಸ್ ಮಾಡ್ತಿರ್ತೇವೆ. ಪರ್ಫ್ಯೂಮ್ ಬಾಕ್ಸಲ್ಲಿ ಉಂಟು. ಸೊ ಎಲ್ಲೆಲ್ಲಿ ಪರ್ಫ್ಯೂಮ್ ಬಾಕ್ಸ್ ಪಾಕೆಟ್ ಪರ್ಫ್ಯೂಮ್ ಬಾಕ್ಸಲ್ಲಿ ಉಂಟು. ಮಸ್ತ್ ವಿಷಯಲ್ಲ ರೂಮ್ ಒಂಜಿ ಹೈದರಾಬಾದೊಂದು ಪ್ಯಾಲೇಸ್ದ ಸೆಟ್ಟಿಂಗ್ ರೂಮ್ ಒಂಜಿ ಫೋಟೋ ಉಂಡು ತೋಲೆ ಕೊಡಲ್ಲ ಏತ್ ಫುಲ್ಫಿಲ್ ಆದುಂಡು ಬಟ್ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಉಂಡು ತೋಲಿ ನಿಕ್ಲು. ಈ ಗ್ಯಾಲರಿ ಕಂಪ್ಲೀಟ್ ಆದ ಯುಟಿಲಿಟಿ ವೇರ್ಗೆ. ಸೊ ಯುಟಿಲಿಟಿ ವೇರ್ ಪಂಡ ನಮ್ಮ ದೈನಂದಿನ ಚಟುವಟಿಕೆಗೆ ದಾದ ಮತ್ತು ಬೋಡಾಪ. ಸೊ ಅಂಚಿನ ಪುರ ಕೆಲವು ಕಂಚಿನ ಪ್ರತಿಮೆ ಪುರ ಉಂಡು ತೋಲಿ ನಿಕ್ಲೆ ಮುಲ್ತೊಲೆ. ನಮಕ್ ತುಂಬದ ಹಿಸ್ಟ್ರಿ ಓಲ್ಡ್ ಒಂದು ನೆನಪಾಪುನ ಮೇಯ್ನ್ ಅದು ನಮಕೊಂಜಿ ಕಾಯಿನ್ಸ್ ತುನಾಗ. ಸೊ ಕಾಯಿನ್ ಕಲೆಕ್ಷನ್ ನಮ್ಮ ಮಲ್ಪ ಓಲ್ಡ್ ಕಾಯಿನ್ಸ್ ಪೂರ ಬಟ್ ಈ ಕಂಪ್ಲೀಟ್ ಗ್ಯಾಲರಿ ಓಲ್ಡ್ ಕಾಯಿನ್ಸ್ಗೆ ಈ ಕಂಪ್ಲೀಟ್ ಗ್ಯಾಲರಿ ಉಂಡು ನೆಟ್ಟು ತೋಲಿ ನೆಟ್ಟು ಪೂರ ಓಲ್ಡ್ ಕಾಯಿನ್ಸ್ ಮಾತ್ರ ಉಂಡು ಸುಲಿ ಒಂದು ಕುತುಬ್ ಶಾಹಿ ಕಾಯಿನ್ಸ್. ಸೊ ಮೊಘಲರು ಈ ಕಾಯಿನ್ಸ್ ಯೂಸ್ ಮಾಡ್ತೊಂದಿತ್ತೇರು ಅಟ್ಲೇನ ವ್ಯಾಪಾರ ವಹಿವಾಟಿಗೂ ಈ ಕಾಯಿನ್ ಕೊಡ್ದು ವ್ಯಾಪಾರನ ಚಲಾವಣೆ ಮಾಡ್ತೊಂದಿತ್ತೇರು. ಭಾರತಕ್ಕೆ ಸ್ವಾತಂತ್ರ್ಯ ತಿಕ್ಕಿ ಬುಕ್ಕ ನಮಕ್ ಮಾತ ಕಾಯಿನ್ಸ್ ಲಿಸ್ಟ್ ಬಂದು ಮುಲ್ಪ ಉಂಡು. ಸೊ ಒಂದು ಎಂಟೈರ್ ಮುಲ್ತುಲಿ 2 ರೂಪಾಯಿದ ಕಾಯಿನ್ ತೋಲಿ. ಸೊ 5 ರೂಪಾಯಿದ ಕಾಯಿನ್ ಉಂಡು ನೆಟ್ 10 ರೂಪಾಯಿದ ಕಾಯಿನ್ ಪಾಡ್ದಿಜೇರಿ ಉಂಡು 10 ರೂಪಾಯಿದ ಕಾಯಿನ್ಸ್ ಉಂಡು ನೆಟ್ ತೋಲಿ. ಸೊ ಒಂದು ಪೋಸ್ಟ್ ಇಂಡಿಪೆಂಡೆನ್ಸ್. ಸೊ ಪೂರ ಕಾಯಿನ್ ಕಲೆಕ್ಷನ್ ಆಲ್ಮೋಸ್ಟ್ ಟಿಲ್ ಇತ್ತೆ ಮುಟ್ಟಾಗ್ಲದಾದ ಮತ್ತು ಕಾಯಿನ್ಸ್ ಉಂಡು ಅವೇನು ಕಲೆಕ್ಟ್ ಮಾಡ್ತದೆ ಇತ್ತೀರಿ. ಒಂದು ದಾದ ನಿಕ್ಲೆ ಗೊತ್ತುಂಡು ಹುಕ್ಕ ಪೂರ ಜರ್ಮನ್ ಮೇಡ್. ಸೊ ರಾಜನ ಕಾಲದ ಫ್ರೀಡಮ್ ಫೈಟರ್ಸ್ನ ಬ್ಯಾಜಸ್ ಈ ಬ್ಯಾಚಸ್ ಪಾಡುಂಡು ಅಕ್ಲೆ ಕೊಂಚ ಗ್ರೇಟದ ಲೆಕ್ಕ ಪೂರ ಅಕ್ಲೇನ ಒಂಜಿ ಸ್ಟ್ಯಾಚು ಮಲ್ತದೆ ತುಂಬದ ಏನ ಸೋಲ್ಜರ್ಸ್ ಇದ್ದಾರೆ ಅಕ್ಲೇನ ಸ್ಟ್ಯಾಚು ಮಲ್ತದೆ. ಮುಲ್ಪೊಂಜಿ ಸ್ಪೆಷಲ್ ಏನು ಕ್ಲಾಕ್ ತೋಜವೆ ನೆಟ್ ಮಂತ್ ಡೇಟ್ ಕಂಪ್ಲೀಟ್ ಆದ ತೋಲಿ ಪ್ಲಸ್ ದಾದ ಬಂಡ ಐಟೊಂಜಿ ಕನ್ನಡಿ ಉಂಡು ಆ ಕನ್ನಡಿ ಸ್ವಲ್ಪ ಕ್ಲೋಸ್ ಮಾಡ್ತದುಂಡ ಉಲಾಯ್ಡ್ ಗಡಿಯಾರ ತೋಜುಂಡು. ಸೊ ಮಸ್ತ್ ಕ್ರಿಯೇಟಿವ್ ನಮ್ಮ ಒಂಜಿ ಉಲಾಯ್ಡ್ ಒಂಜಿ ಎಲ್ಲಿಯ ಗಡಿಯಾರ ಉಂಡು ಅವೇನು ಕೊಡೊಂಜಿ ನಮ್ಮನ ಇಂಚಿನ ಪಂಪೇರು ಭೂತ ಕನ್ನಡಿ ಹಿಡ್ಕೊಂಡು ಮಲ್ಲ ತೋಜುಂಡ. ಸೊ ಅಂಚ ಕ್ರಿಯೇಟಿವ್ ಅದು ಮಾಡ್ತಿದ್ದೀರಿ ತುಲೆ ನಿಕ್ಲಿಗೆ ತೋಜುನ ಗೊತ್ತಿಜ್ಜಿ ತುಲೆ. ಆ್ಯಕ್ಚುಲಿ ಅವು ಗಡಿಯಾರ ಮುಲ್ಪ ಅಡಿಟುಂಡು ತಿರ್ತಡುಂಡು ಬಟ್ ನೆಟ್ ತೋನಾಗ ಮಲ್ಲ ಗಡಿಯಾರ ತೋಜುಂಡು. ಸೊ ಅಪ್ಪಗದ ಕಾಲದಲ್ಲಿ ಏತ್ ಕ್ರಿಯೇಟಿವ್ ಆದಿತ್ತೀರಂದು
ಬೊಕ್ಕ ಮುಲ್ತೋಲಿ ಕೆಲವು ಸ್ಟೋನ್ಸ್ ಯೂಸ್ ಮಂತದ ಉಂಗಿರ ಪುರ ಮಂತದೇರ ಸಾಲಾರ್ ಜಂಗ್ ಥರ್ಡ್ ಮೀರ್ ಯೂಸುಫ್ ಅಲಿ ಖಾನ್ ಸಾಲಾರ್ ಜಂಗ್ ಥರ್ಡ್ ಆರ್ನ ಬಾಲ್ಯದ ಫೋಟೋ ಎಂಚೆತ್ತನು ಪಂಡ ಮುಂಚಾಗ್ತದೆ ಸೊ ತೋಲಿ ಯಾನು ಆ್ಯಕ್ಚುಲಿ ಕಡೆ ಪಂಡ ಇಂದೇನು ಕಂಪ್ಲೀಟ್ ಆದ ಎಸ್ಟಾಬ್ಲಿಷ್ ಮಾಡ್ತಾನ ಮೀರ್ ಯೂಸುಫ್ ಅಲಿ ಖಾನ್ ಬಂದು ಸೊ ಆರು ಈ ಒಂದಕ್ಕೆ ಸಾಲಾರ್ ಜಂಗ್ ಥರ್ಡ್ 3 ಈತ ನಮ್ಮ ಊರುಡು ಇಮ್ಮಡಿ ಕೃಷ್ಣರಾಜ ಒಡೆಯರ್ ಮೂರನೇ ಕೃಷ್ಣರಾಜ ಒಡೆಯರ್ ಅಂಚೆ ಪುರ ಪನ್ಪೇರದ ಸೊ ಅಂಚನೆ ಮುಲ್ಪಲ ಸಾಲಾರ್ ಜಂಗ್ ಪನ್ಪುನಾರು ಸಾಲಾರ್ ಜಂಗ್ ಥರ್ಡ್ ಅಂತ ಬಂದು ಮೀರ್ ಯೂಸುಫ್ ಅಲಿ ಖಾನ್ಗೆ ಪನೊಂದಿತ್ತೇರು ಉಂತೋಲಿ ಸೊ ಪ್ರೀಷಿಯಸ್ ಸ್ಟೋನ್ಸ್ ಪಂಡ ಐಕ್ ಸಿಗರೇಟ್ ಇಜ್ಜಿನ ಒಂದೇನು ಭಂಗಿನ ದೀದ ಐಟ್ ಹೋಯ್ತೊಂದಿತ್ತಾರ ಒಂದೇನು ಆ್ಯಕ್ಚುಲಿ ಸೊ ಇನ್ನೊಂದು ಕಂಪ್ಲೀಟ್ ಗ್ಯಾಲರಿ ಕೆಲವೊಂದು ಮಿನಿಯೇಚರ್ ಬುಕ್ ಕೆಲವು ಸ್ಟೋನ್ ರಿಲೇಟೆಡ್ ಒಂದಕ್ಕೆ ಕಂಪ್ಲೀಟ್ ಗ್ಯಾಲರಿ ಉಂಡು ಮುಲ್ ತೋಲಿ ಕತ್ತಿ ವೆರೈಟೀಸ್ ಆಫ್ ಕತ್ತಿ ಉಂಡು ತೋಲೆ ಮುಲ್ಲ ಪಾಡ್ದ ಪೊಗ್ಗಣ ಕೋಂಡಿ ಒಂದೊಂಜಿ ಕತ್ತಿ ತೋಲೆ ಪಂಡ ರಾಜರ್ನಕ್ಕೆ ಯೂಸ್ ಮಾಡ್ತೊಂದಿತ್ತು ಒಂದು ಆ್ಯಕ್ಚುಲಿ ಸೋಲ್ಜರ್ನ ಕಟ್ಟಿಪ್ಪುಜು ಒಂದು ರಾಜರ್ನ ಕಟ್ಟಿದ ಆಯ್ ಪಂಡ ಒಂದು ತೋಲಿ ಪೂರ ಸ್ಟೋನ್ ಬಂದಿದೆ ಸೊ ಎಲ್ಲೆಲ್ಲ ಸ್ಪೂನ್ಸ್ ಉಂಟು ತುಲೆ ಕೊಡೊಂಜಿ ಪೋರ್ಷನ್ ಉಂಟು ದಾದ ಪಂಡ ಬಿದ್ರಿ ವೇರ್ ಗ್ಯಾಲರಿಗೆ ಅವು ದಾದನ್ ಪಂದ್ಯ ಉಲಾಯ ಪೊತ್ತುಕ ಅವು ದಾದನ್ ಎಂಕ್ಲಾಡ್ತಾತಜ್ಜಿ ಕಾಪರ್ ಯೂಸ್ ಮಂತದನ್ನ ಕೆಲವು ಐಟಮ್ಸ್ಗಳುಲ್ಲ ಮುಲ್ ತೋಲಿ ಒಂದು ಪೂರ ಕಾಪರ್ ಮೇಡ್ ಕಾಪರ್ಡ್ ಮಂತದನ್ನ ನೆಟ್ ಏತೋ ವಿಷಯಲು ಕೆಲವು ಬೇತೆ ಕಂಟ್ರಿಡ್ದೆಲ್ಲ ಇಡೆಗ್ ಇಂಪೋರ್ಟ್ ಮಾಡ್ತೊಂದಿರು ಕೊಡೊಂಜಿ ಗ್ಯಾಲರಿ ಉಂಡು ನೆಟ್ ಕಂಪ್ಲೀಟ್ ಆದ ಈಜಿಪ್ಟಿಯನ್ ರಿಲೇಟೆಡ್ ಥಿಂಗ್ಸ್ ಉಂಡು ಸೊ ಅವನಿಗೆ ತೋಲಿ ಪೂರ ಈಜಿಪ್ಟದ ಯೂಸ್ ಮಾಡ್ತೊಂದಿತ್ತು ಉಪ್ಪಡ್ದು ಇಂಪೋರ್ಟ್ ಮಾಡ್ತದನ ಒಂದೇನು ತೂನಾಗನೆ ಗೊತ್ತಾಗ್ಬೋದು ಒಂದು ಹೆಚ್ಚು ಅದು ಈಜಿಪ್ಟದು ಇಪ್ಪುನ ಈಜಿಪ್ಟ್ ದಕ್ಲಿನ ವೇಷಭೂಷಣ ಅಂಚೆ ಕೊಡಂಜಿ ಪ್ಲೇಸ್ ಉಂಡು ಸೊ ಒಂದು ಕಂಪ್ಲೀಟ್ ನೆಲಕ್ಕೆ ಪಾಡ್ನ ಕಾರ್ಪೆಟ್ದ ಗ್ಯಾಲರಿ ಸೊ ತೋಲಿ ಒಂದು ಪೂರ ನಾರ್ಮಲ್ ಕಾರ್ಪೆಟ್ಸ್ ಅತ್ತೆ ದುಂಬುದ ಕಾಲದಲ್ಲಿ ಯೂಸ್ ಮಾಡ್ಕೊಂಡಿತ್ತು ಕಾರ್ಪೆಟ್ ಬೊಕ್ಕ ಮಸ್ತ್ ಕಾಸ್ಟ್ಲಿಯೆಸ್ಟ್ ಕಾರ್ಪೆಟ್ಸ್ಲ ನೆಟ್ ಉಂಡು ಸೊ ಐಕೋಸ್ಕರ ಮುಲ್ಪ ಏನು ಟಚ್ ಮಾಡ್ಪಾರ ಹುಡುಕಿದೆ ದಾಯ ಪಂಡ ಏರೆಂಡೆಲ್ಲ ಹೋದಾಗ ಬರ್ತದೆ ಐನ್ ಪರ ಗಲೀಜು ಮಾಡ್ತಿರಂದು ಸೊ ಒಂದು 19th ಸೆಂಚುರಿಯಿಂದ ಕಾರ್ಪೆಟ್ ಸೊ ಅಂಚಂಡ ಯೋಚನೆ ಮಾಡ್ಕೊಳ್ಳಿ ಎತ್ತು ಕಾಸ್ಟ್ಲಿದ ಐಟಮ್ಸ್ ಪೂರ ಮೂಲ ಪ್ರಿಸರ್ವ್ ಮಾಡ್ತಿದ್ದೀರಿ ಒಂದು ಮಿನಿ ಅಪಗನಿವಲ್ಲ ನಮ್ಮ ಚಿಕ್ಕಂದೆ ಹೋತುಂಡ ನಮ್ಮ ಎತ್ತೋ ವಿಷಯ ನಮ್ಮ ತೂವರ ಸಾಧ್ಯ ಇಜ್ಜಂಡು ನಮ್ಮ ಪೂರ್ವಜರು ಎಂಚ ಮತ ಇತ್ತರು ಎಂಚ ಮತ ಲೈಫ್ ಸ್ಟೈಲ್ ಇತ್ತನಂದು ಒಂದೇನು ತೂದಾನಾಗ ನಮಗೆ ಆಲ್ಮೋಸ್ಟ್ ಒಂದು ಐಡಿಯಾ ಬರ್ಬೋದು ನಿಜವಾದ ಬಂದು ಒಂಜಿ ರಿಚ್ ಕಲ್ಚರ್ ಇಂಡಿಯನ್ ಒಂಜಿ ರಿಚ್ ಕಲ್ಚರ್ ಉಂಡು ಇಂಡಿಯಾದ ಸೊ ಮಾತ ಈ ಸಾಲಾರ್ ಜಂಗ್ ಮ್ಯೂಸಿಯಮ್ ಪ್ರಿಸರ್ವ್ ಮಂತದಿತ್ತೀರಿ ಓರಾಂಡೆಲ್ಲ ಬತ್ತದು ಒಂದೇನು ಎಕ್ಸ್ಪ್ಲೋರ್ ಮನ್ಪೋಡು ದಯಪಂಡ ಇದೇನು ವಿಡಿಯೋಡ್ ತೋಪು ನಡೆದು ಜಾಸ್ತಿ ನಿಕ್ಕಲು ಇಂಚ ಬತ್ತತಿಯಲ್ಲ ಐತೊಂಜಿ ಮಜಾನೇ ಬೇತೆ ಐತೊಂದು ಎಕ್ಸ್ಪೀರಿಯನ್ಸ್ ಬೇತೆ ನಮ್ಮ ಕಂಚಿನ ಪ್ರತಿಮೆ ತೂದಾಂಡು ಸಿಲ್ವರ್ದ ಐಟಮ್ಸ್ ಪೂರ ತೂತು ಜಾತ ಸೊ ಈ ಗ್ಯಾಲರಿ ಕಂಪ್ಲೀಟ್ ಅದು ಸಿಲ್ವರ್ದು ರಿಲೇಟೆಡ್ ಮಾತುಂಡು ತೋಲಿ ಕಂಪ್ಲೀಟ್ ಸಿಲ್ವರ್ ರಿಲೇಟೆಡ್ ಒಂದೊಂದು ಮಾಲೆ ತೋಲೆ ಒಂದು ವೈಕ್ ಪಾಡ್ನ ಗೊತ್ತುಂಡ ಒಂದು ನರಮಣಿ ಪಾಂಡ ಕಿಕ್ಕಿಲ್ ಪೊಲ್ಯು ಒಂದು ಆನೆಗೆ ಪಾಡ್ನ ಮಾಲೆ
ಬಟ್ ಸಿಲ್ವರ್ಲು ಉಂಡು ಕಂಚಲು ಉಂಡು ಮಿಕ್ಸ್ ಬಟ್ ಹೆಚ್ಚಾದ ಎಲಿಫೆಂಟ್ಗೆ ಪಾಡ್ನು ಸೊ ಇದು ಆನೆದ ಕಾರ್ಗೆ ಪಾಡ್ನು ಗೆಜ್ಜೆ ಇದು ಆನೆದ ಮುಂದಲೆ ಹಿಡಿಗೆ ಪಾಡು ಇರತ್ತ ನೆತ್ತಿಗೆ ಹೌದು ಊದಾಯ್ತು ಗೊತ್ತಿಜ್ಜಿ ಆನೆದ ಬೀಲಾಗ ಪಾಡ್ನು ಒಂದು ಕಾಪರ್ ಬೊಕ್ಕ ಬ್ರಾಸ್ಗೆ ಡಿಫ್ರೆನ್ಸ್ ಅದು ಕಾಪರ್ ಪಂಡ ಪ್ಯೂರ್ ಮೆಟಲ್ ಹಾಂ ಬೊಕ್ಕ ಬ್ರಾಸ್ ಪಂಡ ಇಟ್ಸ್ ಅ ಕಾಂಬಿನೇಷನ್ ಆಫ್ ಬೋತ್ ಕಾಪರ್ ಅಂಡ್ ಜಿಂಕ್ ಓಕೆ ನಮಕ್ಕೆ ಇಂಗ್ಲೀಷ್ ಬರ್ಬೇಕು ಇಂಗ್ಲೀಷ್ ಬರ್ಬೇಕು ಸರಿ ಬನ್ನಿ ಬೇರೆ ಸರಿ ಬನ್ನಿ ಕಾಪರ್ ಜಿಂಕ್ ಕನ್ನಡ ಜಿಂಕ್ ಪಂಡ ಅದು ಎಂಕ್ಲೆ ಗೊತ್ತಿದ್ವಿ ಪೈ ಎನ್ನ ಬಡಿ ಜೋಡಿ ಬ್ಯಾಗ್ ಸಿಲ್ವರ್ ವಲ್ಲ ಉಲಾಯ್ಕ ತೆತ್ತೀಜಲ್ಲ ಬ್ಯಾಗ್ ಉಂಡು ಸೊ ಮುಲ್ತುಲೆ ಇಂಡಿಯನ್ ಕಲ್ಚರ್ದ ಕೆಲವು ಇಲ್ಲಿ ಡಾಲ್ ಉಂಡು ಕುದುರೆ ಉಂಡು ಮುಲ್ತುಲೆ ಕಂಪ್ಲೀಟ್ ಇಂಡಿಯನ್ ಕಲ್ಚರ್ದ ಮಿನಿಯೇಚರ್ ಮಲ್ತದೇರೆ ಮೂಲ ಈ ಜನ ಕೋಮನಾಡು ಉಂಡು ಮಾರೆ ಕಿಂಗ್ ಗೋಲ್ಕೊಂಡ ಫೋರ್ಟ್ನ ನಿರ್ಮಾಣ ಮಲ್ಪುವೆ ಸೊ ಐತ ಒಂಜಿ ಫೋಟೋ ಮುಲ್ಪೊಂಡು ಬಟ್ ಫೋಟೋ ಮಾತ್ರ ಆತು ನಮ್ಮ ಅವಿನ ಬೇಗ ಆ ಪ್ಲೇಸನ್ನು ಪೋದು ಎಕ್ಸ್ಪ್ಲೋರ್ ಮಾಡ್ತಾರಲ್ಲ ಸೊ ಇನ್ನೇನು ಅವೇನು ಕುತುಬ್ ಶಾಹಿ ಕಟ್ಟವೆ ಸೊ ಕುತುಬ್ ಶಾಹಿನ ಟೋಮ್ಸ್ಲು ಉಂಟು ಸೊ ಅವಳು ಒಂಜಿ ಪ್ಲೇಸ್ ಉಂಟು ಸೊ ಅವೆಲ್ಲ ಎಕ್ಸ್ಪ್ಲೋರ್ ಮಾಡ್ತಾರಲ್ಲ ಅಲ್ತ ಡೀಟೇಲ್ ಲ್ಯಾಂಪ್ ಅನ್ಪನಿಕ್ಲಿಗೆ ಸೊ ಇತ್ತೆ ಮುಂದಕ್ಕೆ ಪೋಯತ್ತೆ ಪೂರ ಮಾರ್ಬಲ್ಡ್ ಮಂದನ ತುಲೆ ಸೊ ಮೂಲ ಒಂಜಿ ಕಾಡದ ಸೆಟಪ್ ಮಲ್ದಿರು ಗ್ಲಾಸ್ ತುಲೈಡ್ ಒಂಜಿ ಕಾಡು ತುಲ ಇದಾದ ಮತ್ತೊಂಡು ಸೊ ಆಯ್ತು ಒಂಜಿ ಸ್ಕಲ್ಪ್ಚರ್ ಮಂತದ ದೀತೇರು ತೂಲಿ ನೆಟ್ ಒಂಜಿ ಸ್ಪೆಷಲ್ ದಾದ ಪಂಡ ನಿಕ್ಲ ಅಲ್ಪ ತೂವಲಿ ಒಂಜಿ ಹದ್ದು ತೋಜುಂಡು ఒక ಅಲ್ಪ ಮಿತ್ತಡ್ಲ ರಡ್ಡು ಕೆಲವು ಹದ್ದು ಕೊಲ್ದಲ್ಲ ಅವು ರಿಯಲ್ ಹದ್ದುದ ಸ್ಕಿನ್ ಆಗ್ತಂಡ ಆಯ್ತ ಪೆಟಲ್ಸ್ ಪೂರ ಒಂದು ಮಂತದ್ದು ಫಾರ್ಮ್ ಅಂತ ಅವೇನು ಅಂಚನೆ ಪ್ರಿಸರ್ವ್ ಮಂತದೀರು ಸೊ ಐಕೋಸ್ಕರ ಈ ಗ್ಲಾಸ್ದ ಒಂದು ಇದ್ದರದ ಪಂಡ ದಾಲ ಒಂದು ಬಲ್ಲಿಂದ ಅವು ರಿಯಲ್ ಹದ್ದುದ ಒಂದು ఒక ಬಾಕಿದ ಪೂರ ಒಂದು ಪೂರ ನಾರ್ಮಲ್ ಮರಟ್ಟು ಪೂರ ಮಂದಿನ ಕೊಡೊಂಜಿ ಗಿಡಿ ಉಂಡು ಗಿಡಿ ಹತ್ತು ಸಾರಿ ಗುಮ್ಮೆ ಉಂಡು ಮುಲ್ಪ ಮುಂತಲೆ ಮುಲ್ಪ ತಗೊಳ್ಳಿಕ್ಳು ಒಂದು ರಿಯಲ್ ಗುಮ್ಮೆದ ಒಂದು ಪಂಡ ಆಯ್ತಾ ಫುಲ್ ಬಾಡಿದ ಒಂದು ಅವೇನು ಕೆಲವು ಕೆಮಿಕಲ್ ಪಾಡ್ದು ಪ್ರಿಸರ್ವ್ ಮಲ್ಪೇರೆ ನೆತ್ತ ಉಳ್ಳಾಡಿ ಕೆಲವು ಪಕ್ಕಿರಲ್ಲ ಐತಲ್ಲ ಅಂಚನೆ ಸ್ಕಿನ್ನನ್ನು ಪೂರ ಅಂಚನೆ ಪ್ರಿಸರ್ವ್ ಮಂದಿರು ಉಂಡು ಓ ಇಜ್ಜಿ ಮೂಲ ಕೋರಿಲುಂಡು ಟೈಸಾನ್ ಕೋರಿಲುಂಡು ಮತ್ತು ಊರ್ದ ಕೋರಿಲುಂಡು ಒಂದು ಮೂಲ ಕಲೆ ಊರ್ದ ಕೋರಿಲುಂಡು ಬಾಯ್ಲರ್ಲುಂಡು ಅದೇ ಕೆಲವು ಪೈಂಟಿಂಗ್ಸ್ ಉಂಡು ಮುಲ್ಪ ಒಂದು ಪೂರ ರಿಯಲ್ ಪೈಂಟಿಂಗ್ಸ್ ಒಂದು ಆ್ಯಕ್ಚುಲಿ ಇಂಗ್ಲೆಂಡ್ ಇಂಪೋರ್ಟ್ ಆತನ ಓ ವಸ್ತುಲ ಒಂದು ಹತ್ತು ಪಂಡ ಪೂರಲ ದುಂಬುದ ಕಾಲದ ಸೊ ಒಂದು ಆದಿತ್ತ ಈಸ್ಟರ್ನ್ ಬ್ಲಾಕ್ಡ್ಲ ಕೂಡ ಪೋಂದಿಲ್ಲ ಕೂಡೊಂಜಿ ಫ್ಲೋರ್ ಅಪ್ಪು ಪೋಂದಿಲ್ಲ ಅಲ್ಪಲ ಕೆಲವು ಪ್ಲೇಸಸ್ ಉಂಡು ಸಾರಿ ಕೆಲವು ಐಟಮ್ಸ್ ಉಂಡು ಸೊ ಮಾತ ತೂಕ ಮಲ್ಲೊಂಜಿ ಕೊಪ್ಪರಿಗೆ ತಿಕ್ಕನೆಗ್ಲೆಗ್ ತೋಲಿ ಆರಿ ಮಲ್ಲ ಕೊಪ್ಪರಿಗೆ ನೆಟ್ಟದ ಆಯ್ತಂಡದ ಅದು ಗೊತ್ತಿಲ್ಲ ಏನು ಹೆಣ್ಮಂತ ಕೊಡ್ತೀರಿ ಒಂದು ಎಕ್ಸಿಟ್ ರೂಟ್ ಮ್ಯಾಪ್ ಒಂದು ಇಂಡಿಯನ್ದ ಬರೋದು ದಾಂಡು ನಾ ಸೀದಾ ಜಪಾನ್ಗೆ ಹೋಗಿ ಸೊ ಒಂದು ಜಪಾನ್ ಗ್ಯಾಲರಿ ಆ್ಯಕ್ಚುಲಿ ಸೊ ಮತ್ತೆ ಪೂರ ಜಪಾನೀಸ್ ಐಟಮ್ಸ್ ಉಂಡು ಅಂತಲೇ ಒಂಜಿ 3D ಒಂದುಂಡು ಒಂದು ಆ್ಯಕ್ಚುಲಿ 20th ಸೆಂಚುರಿದ ಒಬ್ಬೊಬ್ಬರು ತೋಲಿ ಸೊ ಜಪಾನ್ದಕ್ಲಿ ಇಂಚ ಮಾತ ಜಾಸ್ತಿ ಈ ಏನಪ್ಪ ಅನ್ಪೇರೆ ಈ ಕುಪ್ಪಿದ ಒಂದೆಟ್ಟು ಐಟಮ್ ಪೂರ ಯೂಸ್ ಮಾಡ್ಬೇಕು ಜಾಸ್ತಿ ಅದಕ್ಕೆ ತೋದಿಪ್ಪೋಲಿ ಕೆಲವು ಗೊತ್ತಲೆ ಸೊ ಅಕ್ಲ ಅಲ್ಪ ಪೂರ ಜಾಸ್ತಿ ಡ್ರ್ಯಾಗನ್ ಅಕ್ಲೆನ ಸಿಂಬಲ್ ಅಲ್ಪದ ಇಂಚಿನ ಪನ್ಪೇರು ನ್ಯಾಷನಲ್ ಆ್ಯನಿಮಲ್ ಅಂಚ ದಾದಪ್ಪ ನೋಡಿ ಸೊ ಅಕ್ಲ ಪ್ರತಿಯೊಂಜಿ ಒಂದೆಟ್ಲ ಒಂಜಿ ಡ್ರ್ಯಾಗನ್ದ ಒಂದಿಪ್ಪು ಸೊ ಮುಟ್ಟುವಲ್ಲಿ ಚಾರಡ್ಲ ಡ್ರ್ಯಾಗನ್ ಉಂಡು ತಲೆ ಸೊ ಅವು ಪೂರ ಆನೆದ ದಂತೋಡು ಮಲ್ತನ್ನ ಬೊಕ್ಕ ಮುಲ್ಪ ಪೂರ ತೋಲಿ ಮಲ್ಲ ಮಲ್ಲ ಪಾಟುಲ್ಲ ಒಂದು ಒಂಥರ ಫ್ಲವರ್ ಪಾಟ್ ಲೆಕ್ಕ ಮಸ್ತ್ ಸ್ಪೇಷಸ್ ಆದ ದೀತೇರು ಪೂರೆಲ್ಲ ಪೂರ ಗಜಿಬಿಜಿ ಒಟ್ಟಾರೆ ಹೊತ್ತು ಪೂರ ಎಲ್ಲ ನೀಟಾದ
ಸೆಟ್ ಮಾಡಿದೆ ಮಸ್ತ್ ಜಾಗ ಉಂಟು ಅಂದ್ಬಿಟ್ಟು ನಡತು ಸಾಕಪ್ಪ ಆಲ್ರೆಡಿ ಇಂಕ್ಲಿಗೆ ಬಚ್ಚಿದ ಹೋಗ್ತದೆ ಸೆರಾಮಿಕ್ಸ್ ಪೂರ ಉಂಡು ಒಂದು ಕಂಪ್ಲೀಟ್ ಗ್ಯಾಲರಿಡ್ ಸೆರಾಮಿಕ್ಸ್ ಹಿಡಿದಾದ ಮತ್ತು ಆಪುಂಡು ಅಂಚಿನ ಪೂರ ಕೆಲವು ಇನ್ನೇನು ಮುಲ್ಪ ದೀತೆರು ಸೊ ಒಂದು ಚಿಲ್ಡ್ರನ್ ಗ್ಯಾಲರಿ ಆ್ಯಕ್ಚುಲಿ ಟೋಲಿ ಸೊ ಇತ್ತ ನಮ್ಮ ರೈಲ್ವೆ ಸ್ಟೇಷನ್ ಬೈದ ರೈಲ್ವೆ ಸ್ಟೇಷನ್ ಬಂದು ರೈಲ್ವೆ ಸ್ಟೇಷನ್ ಒಂಜಿ ಸ್ಕಲ್ಪ್ಚರ್ ರೈಲ್ವೆ ಸ್ಟೇಷನ್ ತುಂಬದ ಕಾಲದ ಬ್ರಿಟಿಷ್ ಆರ್ಮಿದ ಸ್ಕಲ್ಪ್ಚರ್ ಎಂಚ ಮಲ್ದಿರ್ತಲೆ ಅಂಡ ಮಕ್ಕಳಿಂದೇ ಪೊಸಿಷನ್ ಅಂತಂದು ಫಸ್ಟ್ ಯುದ್ಧ ಸ್ಟಾರ್ಟ್ ಆಗೋದಂಬು ಈತ ಶಿಸ್ತುಡು ಇನ್ನೇನು ಪೂರ ದೀದ್ ಯುದ್ಧದ ದುಂಬು ಇನ್ನೇನು ಪೂರ ದೀದ್ ಶುರುಕು ಪ್ಲ್ಯಾನ್ ಬಂತಂದಿತ್ತಾರೆ ಇಂಚ ಯುದ್ಧ ಮನ್ಪನೆಕ್ಕು ಸೊ ಎಲ್ಲೆಲ್ಲಿ ಮೂರ್ತಿನ ದೀದ್ ಇನ್ನೊಂದು ಇಂದ ಮುಲ್ಪಲ ತೋಲಿ ಕೆಲವು ಕುದುರೆಲು ಹೊರಡು ಸೊ ಆ ಪ್ಲೇಸ್ ಇನ್ನೇನು ಪೂರ ದೀದ್ ಏರೇರು ಎಂಚ ದುಂಪೋಡು ಯುದ್ಧಕ್ಕೆ ಆ ಟೈಮ್ ಫಸ್ಟ್ ಪೋಡು ಇನ್ನು ಪೂರ ಪನ್ಪೇರು ಆ್ಯಕ್ಚುಲಿ ಈ ಪೋರ್ಷನ್ ಚೂರು ಹೆಂಗೆ ಜಾಸ್ತಿ ಲೈಕ್ ಕಾಣ್ದು ದಯ ಬಂಡ ಎಲ್ಲೆಲ್ಲ ಮಿನಿಯೇಚರ್ ಪೂರ ಉಂಟು ತುಲೆ ಟ್ರಕ್ದ ಪೂರ ತೋಳಿ ಹೆಂಗೊಂದು ಜಾಸ್ತಿ ಲೈಕ್ ಆಪಣಿ ನಾನು ಮಿನಿಯೇಚರ್ ಕಾರ್ಸ್ ಬುಕ್ ಟ್ರಕ್ಸ್ ಅವೇನು ಪೂರ ದುಂಬುದ ಒಂದೇನು ಅವೇನು ಕಲೆಕ್ಷನ್ ಮಂತೊಂದುಲ್ಲ ಬಟ್ ಇನ್ನು ಜಾಸ್ತಿ ಕಲೆಕ್ಷನ್ ಇಜ್ಜಿ ಅಂಡಲ್ಲ ಟ್ರೈ ಮಂತೊಂದುಲ್ಲ ಪೂರ ಕಲೆಕ್ಷನ್ ಮಂತು ದಿವಾಡತ್ತ ಒಂದು ಮೇನ್ ಇಪ್ಪನ ಸೊ ನಿಮಗೆ ಗೊತ್ತಿತ್ತಲೆ ಕನೆ ಹೈದರಾಬಾದದ ನಿಜಾಮ ಅಕ್ಲು ಪೂರ ಮುಸ್ಲಿಂ ಸಮುದಾಯಕ್ಕೆ ಸೇರ್ತಾನೆ ಅಕ್ಲು ಸೊ ಅಕ್ಲು ಜಾಸ್ತಿ ಅದು ಮೂಲತು ಮುಸ್ಲಿಮ್ಸ್ ರಿಲೇಟೆಡ್ ಸೊ ಈಗ ಏನು ಬಂತಾರೆ ಅಕ್ಲೇನ ಉರ್ದು ಭಾಷೆನ ಜಾಸ್ತಿ ತೋಲಿ ಅದು ಗ್ರಂಥ ಪೂರ ಇತ್ತ ರಿಲೇಟೆಡ್ ಉಂಟು ಆಲ್ಮೋಸ್ಟ್ ಇತ್ತೆ ಏತ್ ಬರ್ತಾಂಡು ಟೈಮ್ ಏತಂಡುದಿಲ್ಲ 12:54 ಸೊ 12:54 ಪಂಡ ಒಂಜಿ ರಡ್ಡರ ಗಂಟೆಗೆ ತೊಂಡ ಅವಲ ಇಂಕ್ಲು ಸ್ಪೀಡ್ ಅದು ಕಂಪ್ಲೀಟ್ ಆದ ತೂಪುನಂಡ ಒಂಜಿ ಎನ್ನ ಪ್ರಕಾರ ಒಂಜಿ ದಿನನೇ ಬೋಡು ಆತುಂಡು ಐಟಮ್ ತೂವರ ಸೊ ಒಂದು ಪಿದಾಯದ ವ್ಯೂ ಸಾಲಾರ್ ಜಂಗ್ ಮ್ಯೂಸಿಯಮ್ದ ಪಿದಾಯದ ವ್ಯೂ ಇತ್ತ ಜನತಲೆ ಜನ ಜಾಸ್ತಿ ಬರ್ತೀರಿ ಸೊ ಯಾನ ಕಡೆ ಪಂಡೆ ಸಾಲಾರ್ ಜಂಗ್ ಮ್ಯೂಸಿಯಮ್ನ ಎಸ್ಟಾಬ್ಲಿಷ್ಮೆಂಟ್ನ 1951 ಮೀರ್ ಯೂಸುಫ್ ಅಲಿ ಖಾನ್ ಸೊ ಆರ್ನ ಸ್ಟ್ಯಾಚ್ಯೂನು ನೆತ್ತ ಮ್ಯೂಸಿಯಮ್ ಎದುರುಗಡೆ ಮಾಡಿದ್ರು ತೋಲಿ ಹೌದಾದ ಪಂಡ ದುಮ್ಮದ ಕಾಲದ ಫೈರ್ ಇಂಜಿನ್ ಸೊ ಅಗ್ನಿಶಾಮಕ ದಳ ಅಂಚ ಎತ್ತಂಡು ಲೆಂಚಿ ಬರೋಂಡೆ ತೂದಾಂಡು ಇತ್ತೆ ಅಂಕಲು ಬ್ಯಾಗ್ ದತ್ತನಾರ ಪೋಂದುಲ್ಲ ಸೊ ಬ್ಯಾಗ್ನ ಅಲ್ಪ ಕ್ಲೋಕ್ ರೂಮ್ಡು ದೀತ ಹೆಂಗಂತೂ ದೊಡ್ಡ ಎಕ್ಸ್ಪೀರಿಯನ್ಸ್ ಪಂಡ ಮಸ್ತ್ ಇತ್ತುಂಡು ವಿಷಯಲು ಮಸ್ತುಲ್ಲ ಐನಾತ್ ఇక్కడ ದೇತಾಪುಂಡು ಆತ ಎಕ್ಸ್ಪ್ಲೋರ್ ಮಂತ ಸೊ ಮಧ್ಯಾಹ್ನ ಮುಟ್ಟಾಂಡು ಜೋರು ಬಡ ಒಂದುಂಡು ಎಂಚಾಂಡು ಓಕೆ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಇತ್ತುಂಡು ಜೋಕ್ಲೆ ಮಾತ್ರ ತೂವರ ಖುಷಿ ಅವು ಮಾತ ಕಲ್ಪರ ಇಟ್ಕೊಂಡು ಮಸ್ತ್ ಹಿಸ್ಟ್ರೀಸ್ ಪೂರ ಇಟ್ಕೊಂಡು ತುಳು ಕನ್ನಡ ಏನ बात करने के लिए थोड़ा नहीं आता ट्राई करती हूँ हाय बहुत गर्मी है ಭಾರಿ ಶೆಕೆ ಅವನುಂಡು ಬಡಲ ಅವನುಂಡು ಆ್ಯಕ್ಚುಲಿ ಅಂಕ್ಲ ಒಲ್ಪಗೆ ಬಂದಾಗ ಅಲ್ಲ ಆತ ಕ್ರೌಡ್ ಇಜ್ಜಂಡು ಇತ್ತೆ ಕಂಪ್ಲೀಟ್ ಮಸ್ತ್ ಜನ ಬರ್ತಾರೆ ಸ್ಕೂಲ್ದ ಜೋಕ್ಲು ಪೂರ ಮಸ್ತ್ ಜನ ಉಳಿದ್ರು ಸೊ ನಮ್ಮ ಉಲ್ಪಾಡ್ದಿತ್ತ ವಿದಾಯ ಬಂದಿಲ್ಲ ಅಂಡ್ ಕಂಪ್ಲೀಟ್ ತೋಲಿ ಸೊ ಒಂದು ಕಂಪ್ಲೀಟ್ ಸಾಲಾರ್ ಜಂಗ್ ಮ್ಯೂಸಿಯಂ ಸೊ ಉಲ್ಪಾಡ್ದ ಅಂಕ್ಲಿತ್ತ ವಿದಾಯ ಬಂದಿಲ್ಲ नहीं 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 कार है कार ಸೊ ಚಾರ್ಮಿನಾರ್ ಬಜ್ಜಿ ರೋಲ್ ಪೈಗ್ಲೆ ತೋಪಿಗೆ ಆಡೆ ಹೋದನ ಬೇತನ ಅಂತ ಆ ವಿಷಯ ಬೇತೆ ಸೊ ಅಂಚಾದ ಸೊ ತೋಲಿ ಸೊ ಎಂಕುಲಿತ್ತೆ ಕೂಡ ದೂರ ಹೋಪನ ಅಂದು ಕೂಡ ಒಂದು ಪ್ಲೇಸಿಗೆ
ಪೋಪನ ಪ್ಲ್ಯಾಂಡ್ ಇಲ್ಲ. ಸೊ ಆ ಪ್ಲೇಸ್ ತಿಕ್ಕ ಹಿಡಿದು ಒಂಜಿ ಒನಸ ಅವಡು. ಸೊ ಒನಸ್ ಮಲ್ತಿದೆ ಆ ಪ್ಲೇಸ್ ಪೋಯಿ ಮಸ್ತ್ ಶೆಕೆ ಆವೊಂದುಂಡು ಆ್ಯಕ್ಚುಲಿ.